ನಮೋ ನಮಃ. ಹರತಿ ನಮಸ್ಕಾರ. ಇದು ನಾವು ಓನಲ್ಲಿ ಬರ್ತದಿರ್ತದೆ. ಸರಿ ಓದಿ ಅಗತ್ಯ ಬರಡು ಒಂದು ವಿಚಾರ ತೆಗೆ ಅಂದ ಸ್ವಾಮಿ. ಯಾನೆಂಡಿದೆ ಒಂಜಿ ಕುರುವ ಕಿರಡ ಒಂಜಿ ಗುಡ್ಚಿರಡ ಒಂಜಿ ಕುಕ್ಕದ ಮರತ ಮುದ್ದೆ ಒಂಜಿ ಪಂಚಾಯತಿಗೆ ನಿಪ್ಪು ಇಂಥದೊಂದು ಬಾಗಿಮಲ್ಲ ಸಭೆ ಅದೇ ಇಂಚಿತನ ಸಭೆಟ್ಟು ಕುಲ್ಲುನೆ ಬಿಡಿ ಪಂಚಾಯತಿಗೆ ಬಿಡಿ ಒಂಜಿ ಮುಕ್ಕಳಿಗೆ ತಿಕ್ಕೊಂಡ ಹೋಗಬಹುದು ಅಂದ್ರೆ ಈತು ಮನ ಸಭೆ ಕೋರಿ ಗುರಿಕಾರ ಬಿಡುತ್ತೆ ಏನು ಧಾರಾಳ ಭಾಷೆ ನೋಡಿ ವಿಷಯ ಅಂದ ಕಥೆ ಅಂತ ಗೊತ್ತಿದ್ದೆ ಬಾರಿ ಮಗ ಒಂಜಿ ಸಮಸ್ಯೆ.